ಹಾಯ್ ಮಾತ್ರಿಗ್ಲ ಎನ್ನ ವಿವರ್ಸ್ ಬೊಕ ಸಬ್ಸ್ಕ್ರೈಬರ್ ನಗಳಿಗೆ ಹೆಪ್ಪಿ ರಕ್ಷಾ ಬಂಧನ್ ಮಾತಿರ್ ನನ್ನ ಜೀವನೋಡು ಎಡ್ಡೆ ಆವಡು ಪಂದೆ ಅನ್ ದೇವಿರಡಕ್ಕಿನ್ವೆ ಅಂಚನೆ ನಿಗುಲ್ಲ ಎಂಕಜ್ಜೆ ಎಡ್ಡೆ ಆಶೀರ್ವಾದ ಕೊರ್ಲೆ ಅಂಚನೆ ಎನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ ಶೇರ್ಲ ಮಲ್ಪ್ಲೆ ಯಾನ ಇನಿ ಒಂಜಿ ಸ್ವೀಟ್ ಮಲ್ದೆ ರಕ್ಷಾ ಬಂಧನದಲೆ ಕೊಡು ಆ ಸ್ವೀಟ್ ಇಂಚ ಮಲ್ದೆ ಪಂದನಿಗನೊಟ್ಟಿಗೂ ಶೇರ್ ಮಲ್ಪೆ ಒಂದಿನ ಸ್ಕಿಪ್ ಮಲ್ಪಂದೆ ತೂಲೆ ಮಸ್ತ್ ಈಸಿತ ಸ್ವೀಟ್ ಅಂಡ್ ಹೆಲ್ತಿ ಸ್ವೀಟ್ ಒಂಚಿ ಮಲ್ದಿನಿ ನಾನು ಅದನ್ನ ನಿಗುಲ್ ಟ್ರೈ ಮಲ್ಪಲೆ ಮಸ್ತ್ ಈಸಿಲ ಉಂಡು ಮಸ್ತ್ ಪಂಡ ಮಸ್ತ್ ಈಸಿ ಉಂಡು ಜಾಸ್ತಿ ಅದು ಇಲ್ಲಡಿತಿನ ಇಂಗ್ರೀಡಿಯೆಂಟೇ ಮಲ್ಪುನ ಅಂಚೆ ಇಲ್ಲಡಿತಿನ ವಸ್ತುಡೆ ಮಲ್ಪುನ ಅಂಚೆ ಇತ್ತಿನ ಒಂಚೆ ರೆಸಿಪಿ ಭಾರಿ ಟೇಸ್ಟ್ ಆಪುಂಡು ಬೊಕ ಎರಿಗ್ಲ ತಿನ್ನೊಲಿ ಶುಗರ್ ಪೇಷಂಟ್ ನಗಲೆಗ್ಲ ತಿನ್ನೊಲಿ ಅಂಚಿನ ಒಂಜಿ ಸ್ವೀಟ್ ಅನ್ನಿಗಲ ಒಟ್ಟಿಗೂ ಇನ್ನು ಶೇರ್ ಮಲ್ಪರೆ ಉಲ್ಲೆ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ನಿಗಲಿಗೆ ಒಂದು ಅರ್ಜೆಂಟ್ ಆವಡು ಬೇಗ ಆವಡು ಬೊಕ್ಕ ಟೈಮ್ ಇಜ್ಜಿನ ಮಡ ಅದಾಗ ಒಂಜಿ ರೆಸಿಪಿ ನಿಗುಲು ಟ್ರೈ ಮಲ್ಪಲೆ ದೈಕ್ ಪಂಡ ನೆಕ್ ಜಾಸ್ತಿ ಪೊರ್ತುತ ಆಗುಚಿ ಒಂದೊಂಜಿ 20 ನಿಮಿಷದೊಲೈ ಸ್ವೀಟ್ ರೆಡಿ ಆಪುಂಡು ಅಂಚಾದ ನಿಗಲೆಗ್ ಪನ್ಪಿನಿ ದೈಕ್ ಪಂಡ ಒಂದೇ ಸ್ವೀಟ್ ಬೇತೆ ತರಡು ಮಲ್ತುಂಡ ಟೈಮ್ ಜಾಸ್ತಿ ಗೆತ್ತುಂಡು ಫಟಾಫಟ್ ಆವಡು ಒಂಜಿ ಸ್ವೀಟ್ ಮಲ್ಪೊಡುಂದಾಂಡ ಒಂದೇನೋರ ಟ್ರೈ ಮಲ್ತದು ತೂಲೆ ನಿಕುಲು ಬೇಗ ಆಪುಂಡು ಒಂಜಿ 20 ನಿಮಿಷದೊಲೈ ರೆಡಿ ಆದ್ ತಿಂಡ್ರೆ ತಯಾರಾಪುಂಡು ಅಂಚಿನ ಒಂಜಿ ಸ್ವೀಟ್ ಅನ್ನಿಗಲೊಟ್ಟಿನಿ ಶೇರ್ ಮಲ್ತೊಂದುಲ್ಲೆ ಐಕ್ ಏನೇನ ಪೂರ ಬೋಡು ಪಂದ್ಲ ನಿಕಲಿಗೆ ಪನ್ಪೇನ್ ನಿಕಲೆ ಒಂದು ಇಷ್ಟ ಆವು ಫಸ್ಟ್ ತೂವನಗ ಸಿಂಪಲ್ ಉಂಡು ಅಂಡ ವೆರಿ ಟೇಸ್ಟಿ ಸ್ವೀಟ್ ಉಂದು ಐಕ್ ತುಲೆ ಒಂಜಿ 2 ಕಪ್ ದಾತ್ ತಾರಾಯಿ ಪಿರೆದ್ಗೆ ತೊಂದೆ ಒಂದು ತಾರಾಯಿ ಪಂಡ ನೆಕ್ಟ್ ಒಂದಿಜ್ಜಿ ಕಾವು ಇಜ್ಜಿ ಕಪ್ಪುದ ಪುರ ಇಜ್ಜಿ ಒಟ್ಟುಗ್ಲ ಪಾಡೊಲಿ ಪಾಡ್ರ ಬಲ್ಲಿ ಪಂದಿಜ್ಜಿ ಒಂದು ಜಾಗ್ರಿ ಸ್ವೀಟ್ ಬೆಲ್ಲಡ್ ಮಲ್ತೊಂದುಲ್ಲೆ ಅಂಚದ ಅವಲ ಪಾಡೊಲಿ ಯಾನ್ ಪಾಡ್ದಿಜ್ಜಿ ಖಾಲಿ ಮೇಲ್ಮೇಂದ ತಾರಾಯಿ ಪಿರೆದ್ಗೆ ತೊಂದಿನಿ ಒಂದೇ 2 ಕಪ್ ದಾತ್ ತಾರಾಯಿಗೆ ತೊಂದೆ ಇತ್ತೆನಕ್ ಬೆಲ್ಲ ಆವಡು ಗ್ಯಾಸ್ ಆನ್ ಮಲ್ದಿಜವು ತಾರಾಯಿ ಪಾಡ್ದಿನ ಒಂಜಿ ಕುಂಡಿಗ್ ತುಲೆಯನ್ ಒಂಜಿ 2 ಕಪ್ ದಾತ್ಗೆ ತೊಂದೆ ಒಂಜಿ 3/4 ಕಪ್ ದಾತ್ ಬೆಲ್ಲ ಯಾವು ಜಾಸ್ತಿ ಪಾಡೊಡ್ಚಿ ಸ್ವೀಟ್ಲ ಹೆಚ್ಚಾಪುಂಡು ಬೊಕ ಹೆಚ್ಚಾಪುಂಡವು ಬೆಲ್ಲ ಅದಕ್ಕೆ ಒಂಜಿ 2 ಸ್ಪೂನ್ ದಾತ್ ನೀರು ಪಾಡೊಡಿತೆ ಒಂದು ಬೆಲ್ಲಗು ಬೆಲ್ಲ ಜಾಸ್ತಿ ನೀರು ಪಾಡ್ಯಡ ಪಾಕ ಪೂರ ಬರ್ರೆ ಜಾಸ್ತಿ ಪೊರ್ತಾಕೊಂಡು ಅವನ ಟೈಮ್ ವೇಸ್ಟ್ ಆಪುಂಡು ಅಂಚ ಅದು ಒಂಜಿ 2 ಸ್ಪೂನ್ ದಾತೆ ನೀರು ಪಾಂಡಯೋ ಖಾಲಿ ಬೆಲ್ಲ ಕರಗರ ಒಂದು ಬೆಲ್ಲ ಕರಗದ ದಾಯ ಪಾಡ್ನು ಪಂಡ ಹೆಚ್ಚಂಡ ಅವೇ ಕಡಾಯಿಡು ಪಾಡೊಲಿ ಹೊರ ಬೆಲ್ಲಡ್ ಕಜಾವಿಪ್ಪುಂಡತೆ ಐಕೋಸ್ಕರ ತೂವನಗ ಒಂಚೂರು ಬೆಲ್ಲಡು ಕಜಾವಿಜ್ಜಿ ಕ್ಲೀನ್ ಅದು ಉಂಡುಂದಾಂಡ ಡೈರೆಕ್ಟ್ ಅವೇನೇ ಪಾಕಕ್ಕೆ ದೀದು ಬೊಕ್ಕ ಇಕ್ ತಾರ ಇಲ್ಲ ಪಾಡೊಲಿ ಒಂಚೂರು ಒಂದು ನೀರು ಆವಡತ್ತೆ ಬೆಲ್ಲ ಅದ ಮುಟ ಚೂರು ಗ್ಯಾಸ್ ಫಾಸ್ಟ್ ದೀಪೆ ಏನ್ ಪಂಡತೆ ಶುಗರ್ ಪೇಷಂಟ್ಲ ತಿನ್ನೊಲಿ ಒಂದು ಲೆಕ್ಕೊಡು ಮಿತ್ತತ್ ಅಂಡ ಒಂಜಿ 2 ಅಗಲಿಗ್ಲ ತಿನ್ನೊಲಿ ಬೆಲ್ಲಡು ಮಲ್ದಿನತ ಪಂದ್ ಒಂದು ಕುದ್ದಿಂದ ಬರೋಂದುಂಡು ಒಂದ್ ಸೈಡ್ ದೀತೆ ನೆಕ್ ಗ್ಯಾಸ್ ಆನ್ ಮಲ್ತೆ ಒಂದೇನೊಂದು ಚೂರು ಪೊತ್ಪೊಡು ತಾರಾಯಿನ ದಾಯಿಗೆ ಪಂಡ ತಾರಾಯಿ ಚೂರು ಪೊತ್ಪುನು ಒಂದೇ ಅನ್ ಡೈರೆಕ್ಟ್ ಅದು ಪಿರಿದ್ಗೆ ತೊಂದಿನಿ ಡೆಸಿಕೇಟೆಡ್ ಕೊಕೊನೆಟ್ ಅತ್ತ ಅಂಚ ಅದು ಒಂದೆಟ್ಟು ಚೂರು ಪಸೆ ಇಪ್ಪುಂಡತೆ ಅಂಚು ನಾವು ದೀಯ ಇನಿ ಎಲ್ಲೆಗ್ ಚೂರು ಜಿಡ್ಡು ಬರ್ರೆ ಬಲ್ಲಿ ಪಂದು ಅವನೊಂಚೂರು ಫ್ರೈ ಮಲ್ತೊಂದುಲ್ಲೆ ನೆಯ್ ಪಾಡ್ದು ನೆಯ್ ಪಾಂಡ ಆಯ್ತಾ ಟೇಸ್ಟ್ಲ ಎಡ್ಡೆ ಆಪುಣತೆ ಒಂಜಿ 2 ಸ್ಪೂನ್ ದಾತ್ ನೆಯ್ ಪಾಡೊಂಡೆ ಒಂದು ಈತೆ ನೆಯ್ಯಿ ಉಂಡು ಜಾಸ್ತಿ ನೆಯ್ತದ ಅಲ್ಲ ಅಗತ್ಯ ಎಲ್ಲ ಇಚ್ಚಿ ಜಾಸ್ತಿ ಅವು ಪಾಡೋಡು ಒಂದು ಪಾಡೋಡು ದಾಲ ಅಗತ್ಯ ಇಚ್ಚಿ ಗ್ಯಾಸ್ ಅಂತ ಮಾತ್ರ ಸ್ಲೋ ದೀತು ಒಂದೇನೊಂಚೂರು ಪುತ್ತುಲೆ ಅವ ದಯಕೊಂಡ ತಾರಾಯಿ ಬೇಗ ಅಡಿಪತ್ತುಂಡು ಕರೆಂಟ್ ಉಂಡು ಅಂಚ ಅವರೇ ಬಲ್ಲಿ ಫಾಸ್ಟ್ ಗ್ಯಾಸ್ ದಿ ಒಡ್ಚಿ ಸ್ಲೋ ಗ್ಯಾಸ್ ಇಡು ಮಲ್ಪಲೆ ಒಂಚೂರು ಟೈಮ್ ಜಾಸ್ತಿ ಆಂಡಲ ಮಲ್ಲೇಚಿ ಅಂಚ ಮಲ್ತಿನ ಸ್ವೀಟ್ ಎಡ್ಡೆ ಅವಡು ಅದಕ್ಕೋಸ್ಕರ ಗ್ಯಾಸ್ ಸ್ಲೋ ದಿಲೆ ತುಲೇತೆ ತಾರಾಯಿ ಲಾಯ್ಕ್ ಪೊತ್ತುದ್ಗೆ ತೊಂದೆ ನಿಗಲಿಗೆ ತೂವ ನನಗೆ ಗೊತ್ತಾವು ಎಕ್ಕಡೆ ಎಂಚ ಎತ್ತನ ಬೋಲ್ದು ಚೇಂಜ್ ಆಣ ಒಂಚೂರು ಒಂದು ಅರ್ಪುಗ ಬೆಲ್ಲೋನು ನೆಕ್ಕೆ ಡೈರೆಕ್ಟ್ ಅರ್ತೊಂದುಲ್ಲೆ ಗ್ಯಾಸ್ ಸ್ಲೋ ದೀಲೆ ಒಂದು ನೆನಪು ದೀಲೆ ದಾಯಕ್ ಪಂಡು ಗ್ಯಾಸ್ ಫಾಸ್ಟ್ ದೀತಿಂದ ಅಡಿ ಕರೆಂಟ್ ಪುಂಡ ಬೊಕ್ಕ ಸ್ವೀಟ್ದ ಟೇಸ್ಟೇ ಬೇತೆ ಆಪುಂಡು ಅದಕ್ಕೋಸ್ಕರ ಗ್ಯಾಸ್ ಸ್ಲೋ ದೀವಡ ಆಪುಂಡು ಸ್ಲೋ ದೀದೆ ಒಂದೇನು ಪಾಕ ಬನ್ನ ಮುಟ್ಟ ಇಂಚೆನೆ ಮೂವತ್ತೊಂದಿಪ್ಪುಲೆ ಗಟ್ಟಿ ಆವಡುಂದು ತುಲೆ ಪೂರ ತಾರೈ ಒಯ್ತುಂಡು ಈ ತೆಯ್ಯ ಉಂಡು ಜಾಸ್ತಿ ಪಾಡೋಡಿ ಅಗತ್ಯ ಇಚ್ಚಿ ಪಾಕ ಪೂರ ಆದು ಒಂದೊಂಜಿ ಬಟ್ಟಲ್ ಗೆತ್ತದೆ ಹೇಗೆ ಪಂಡ ನಿಗುಲೊಂದು ಪಾಕ ಅನಾಗ ಎನ್ನ ವಿಡಿಯೋ ಆನ್ ಆದಿತ್ತಿಜಿ ಸಾರಿ ಐಕೋಸ್ಕರ ಯಾನು ಆನ್ ಆತನೊಂದೇನೆ ಎನ್ನ ಪ್ರೆಸ್ ಇತ್ತಿಜಿ ಬಟನ್
ಸಾರಿ ಏಕೋಸ್ಕರ ಅಂಚದಲ್ಲಿ ಇತ್ತೆ ತೋಜಂದು ಲೈಕ್ ಇಲೈಚಿ ಪೌಡರ್ ಏಲಕ್ಕಿ ಪೌಡರ್ ಪಾಡೆ ಅಡ್ಬೊಕ ಡ್ರೈ ಫ್ರೂಟ್ ನಿಗಲ್ಡೆ ಏನೋ ಉಂಡು ಅವೇನು ಪಾಡ್ಲಿ ರುಚಿ ಆಪುಂಡೆ ಡ್ರೈ ಫ್ರೂಟ್ ಇವು ಪಾಂಡಲ್ಲ ಟೇಸ್ಟ್ ಎಡ್ಡೆನೆ ಬರ್ಪುಂಡು ಇದು ಯಾನ್ ಎನ್ನಡೇನೆ ಇತ್ತು ನಾವೇನು ಯಾನ್ ಪಾಡ್ದಿಗೆ ತೊಂಡೆ ಇತ್ತಂತೆ ಬೆಚ್ಚ ಉಂಡು ಆಂಡಲ ಮಿಕ್ಸ್ ಮಲ್ಪೆ ಮಸ್ತ್ ಬೆಚ್ಚ ಅಂದ್ ಬುಡಿ ಅಂದಂಡ ಹೋಗ್ಬೇಕ ಗಟ್ಟಿ ಆಪುಂಡು ಯಾನಿಗಲೆ ಸುರುಟೆ ಪಂದಿತ್ತೆ ಬೇಗ ಅಪ್ಪಿನ ರೆಸಿಪಿ ಪಂದ್ ಉಂದೇನೆ ಚೂರು ಪೊರ್ತು ನಮ್ಮ ಸೆಟ್ ಅವರೆ ಬುಂಡ ಕೊಬ್ಬರಿ ಮಿಠಾಯಿ ಮಲ್ಪರೆ ಆಪುಂಡು ಯಾನ ಉಂಚ ಮಲ್ತೊಂದಿ ಯಾನ್ ಲಡ್ಡು ಮಲ್ತೊಂದಿಲ್ಲ ಪಂಡ ಅರ್ಜೆಂಟ್ ಮಲ್ಪುಂಡು ನಮ್ಮ ಫಟಾಫಟ್ ಉಂದೇಕ್ ಕೈಗೆ ಚೂರ್ತಿಲೆ ನೇಯ್ಲ ಮುಟ್ಟ ಉಂಡೆ ಯಾನ್ ಲಡ್ಡು ಮಲ್ಪೆ ಪಂದ್ ನಮಕ್ ಅರ್ಜೆಂಟ್ ಅವಡು ಪಕ್ಕು ಕಾಪಿನ ರೆಸಿಪಿ ಅದು ಅಂಚ ಲಡ್ಡು ಮಲ್ತೊಂದುಲ್ಲೆ ಇದರಿಂದ ಅಂಡ ಒಂದೇನು ಸೆಟ್ಟಾರೆ ಬುಂಡ ಒಂಚಿ ಅವೇ ಬಟ್ಟಲ್ಗೆ ಒಂಚೂರು ನೆಯ್ ಪೂರ ಪೂಜಿದ್ ಅಡೆಗೆ ಸೆಟ್ಟಾರೆ ಬುಂಡ ಒಂತೆ ಪೊರ್ತುಡು ಬೊಕ್ಕ ಸೆಟ್ಟಾಯಿ ಬೊಕ್ಕ ಕಟ್ ಮಲ್ತುಂಡ ಕೊಬ್ಬರಿ ಮಿಠಾಯಿ ಹಾಪುಂಡು ಯಾನು ಲಡ್ಡು ಮಲ್ತುಂಡೆ ಅರ್ಜೆಂಟ್ಗೆ ಬೋಡು ಅರ್ಜೆಂಟ್ ಆಪಿನಗಳಿಗಂದು ಅವು ನಿಗಲ್ ನಾ ಮಿತ್ತಿಪ್ಪು ನಿಗಲೆ ಟೈಮ್ ಇತ್ತಂಡ ಅವನೇ ಕೊಬ್ಬರಿ ಮಿಠಾಯಿ ಮಲ್ಪೋಲಿ ಇಜಿಂದಂಡ ಲಡ್ಡು ಮಲ್ಪೋಲಿ ಅಂಚನೆ ರಡ್ಡು ಮೂಜಿ ಮಲ್ತದ್ಗೆ ತೊನ್ವೇನ ಒಂದು ರಡ್ಡು ಕಪ್ಪುಗೆ ತೊಂದಿನಿ ರಡ್ಡು ಕಪ್ಪುಡು ಜಾಸ್ತಿ ಅಪ್ಪುಜಿ ನಿಗಲೆ ತೂಜಾವೆ ಪತ್ತೇ ಲಾಡಾತೀನಿ ಐಡ್ ಜಾಸ್ತಿ ಅಪ್ಪುಜಿ ನಾನು ಐಡ್ ಜಾಸ್ತಿ ನಿಗಲೆ ಏಪಲ ಗೊತ್ತುಂಟು ನಾನು ಒಂಜಾತ್ ಮಲ್ಪುನ್ಲ ಇಜ್ಜಿ ಪಂಡ ನಮ್ಮ ಏಪಲ ನಮ್ಮನ ಬಜೆಟ್ಗೆ ಎಂಚ ಹಾಪುಂಡು ಅಂಚ ನಮ್ಮ ತಯಾರು ಮಲ್ಪೋಡು ಜಾತ್ ಮಲ್ತದ್ದು ಅವನು ವೇಸ್ಟ್ ಮಲ್ಪುಂಡು ಅಂಚಿನ ಯಾನ್ ಮಲ್ಪರೆ ಪುಪ್ಪುಜಿ ಎಲ್ಲ ತಿನ್ರೆ ಇತ್ತೆರಡ ಮಾತ್ರ ಅಗತ್ಯ ಇತ್ತುಂಡ ನಾನು ಹಿಂಗೆ ಕೇತ್ಬೋಡು ಆತೆ ಮಲ್ಪೆ ಒಂಜಾತ್ ಮಲ್ತದ್ದು ನಮ್ಮನ ಬಜೆಟ್ ಜಾಸ್ತಿ ಮಲ್ಪರೆ ಅನ್ ಪುಪ್ಪುಜಿ ಎಂಕಿಲವು ಸರಿ ಆಪಿಲಕ್ಕೆ ಯಾನ್ ಏಪಲ ಟ್ರೈ ಮಲ್ಪುನು ಚೆನ್ನ ಪತ್ತು ಲಾಡ್ಲ ರೆಡಿ ಆತನ್ ರೀತಿ ಅನ್ನು ಒಂಜಿ ಪ್ಲೇಟಿಗೆ ದಿವೊಂದುಲ್ಲೆ ತುಲೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಹೆಲ್ದಿ ಲಡ್ಡು ತಾರೈ ಬೊಕ್ಕ ಬೆಲ್ಲ ಪಾಡ್ದು ಮಲ್ಲಿನೇ ಕೂಡ ಡ್ರೈ ಫ್ರೂಟ್ ಪಾಡ್ದ ಅದು ನಿಕಲೆಕ್ಲ ಇಷ್ಟ ಆದಿಪ್ಪುಂದು ಎನ್ನುವೇನು ಇಷ್ಟ ಆವತ್ತೆ ನಿಕಲೆಕ್ಲ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಕೊರ್ಲೆ ಅಂಚನೆ ಕಮೆಂಟ್ಲ ಮಲ್ಪ್ಲೆ ಬೊಕ್ಕ ರಕ್ಷಾಬಂಧನ್ಗೂ ಆ್ಯಕ್ಚುಲಿ ನೀ ರಕ್ಷಾಬಂಧನ ಮಲ್ದು ಜರ ಅಂಡ ಅರ್ಜೆಂಟ್ ಗೆರ್ಗ್ಲ ಮಲ್ಪರೆ ಇತ್ತಂಡ ಟ್ರೈಲ ಮಲ್ಪ್ಲೆ ಇತ್ತೆ ಮಸ್ತ್ ಶೋಕ್ ಆತನ ಎಂಕ್ ಟೇಸ್ಟೆಡ್ ಮಸ್ತ್ ಶೋಕ್ ಆದಿತ್ತಂಡು ಚನಿಕಲೆಗೆ ಇಷ್ಟ ಒಂದೆನ್ನುವೆ ಈಗ ತುಯರತ್ತೆ ಏದ್ ಬೇಗ ರೆಡಿ ಆಪುಂಡು ಬಂದು ಫಟಾಫಟ್ ಒಂದು 20 ನಿಮಿಷದಲ್ಲೇ ಪೂರ ಬೇಲೆ ಆದ್ ಪೋಪುಂಡು ನಮ್ಮ ಕಾಕೋನಟ್ ಬರ್ಫಿ ಕಾಕೋನಟ್ ಅವೇ ಒಂದು ಕೊಬ್ಬರಿ ಮಿಠಾಯಿ ಸರಿ ಹಿಂಗೆ ಪಂಡ್ರೆಗೆ ಪಕ್ಕ ಪುದರ್ಲ ಬಚ್ಚ ಅವು ಅಣ್ಣ ಮಸ್ತ್ ಒಂಚೂರು ಸೆಟ್ಟಾರೆ ಟೈಮ್ ಆಪುಂಡು ಒಂದು ಲಡ್ಡು ಬೇಗ ಆಪುಂಡು ಸೊ ಒಂದು ಇಷ್ಟ ಅನ್ನೋ ಲೈಕ್ ಮಲ್ಪ್ಲೆ ಓಕೆ ಬಾಯ್.